ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಮಲ್ಪುನ ದೀಪಾವಳಿದ ಒಂಜಿ ತಿಂಡಿ ತುಕುಡಿ ಉಂದಕ್ಕೆ ಹಿಂದಿಡ್ ಶಂಕರ್ಪಾಳಿ ಪನ್ಪೆರು. ಉಂದು ಯಾನು ಬಿಸ್ಕೆಟ್ ಲೆಕ್ಕ ಸಾಫ್ಟ್ ಆದ್ ಕುರ್ಕುರಾದ್ ಮಲ್ತೊಂದುಲ್ಲೆ ಬಾಯಿಗೆ ದೀ ಕೂಡ್ಲೆಗ್ ಕರಗುಂಡು ಆತ ಸಾಫ್ಟ್ ಇಪ್ಪುಣುಂದು ಬಲೆ ಎಂಚ ಮಲ್ಪುನದು ತೂಕ ಮೂಲು ಯಾನು ಒಂಜಿ ಕಪ್ಪು ಸಕ್ಕರೆದ ತೊಂಡೆ ಗ್ಯಾಸ್ ಚಾಲು ಮಲ್ದೆ ನೆಕ್ಕಿತ್ತೆ ಒಂಜಿ ಕಪ್ಪು ಪೇರ್ ಪಾಡ್ಗ ಒಂಜಿ ಕಪ್ಪು ಸಕ್ಕರೆಗೆ ಒಂಜಿ ಕಪ್ಪು ಪೇರು ಸಮ ಪ್ರಮಾಣಡು ಪಾಡ್ದು ಖಾಲಿ ಒಂದೇನು ಸಕ್ಕರೆನು ಕರಗಾವಡು ಹೆಚ್ಚ ಒಂದು ಕೊದ್ಯರೆ ಬಲ್ಲಿ ಒಂದು ಪೇರು ಖಾಲಿ ಬೆಚ್ಚ ಪುಟ್ಟೋಡು ಒಕ್ಕ ಸಕ್ಕರೆ ಆಯ್ತು ಲಾಯ್ಕಡು ಕರಗೋಡು ಇತ್ತೆ ನಮ್ಮ ಒಂದು ಸಕ್ಕರೆ ಕರಗಣ ಗ್ಯಾಸ್ ಬಂದ್ ಮಲ್ಪುಗ ಸೈಡ್ ಇಡ್ದೀಕ ಇತ್ತೆ ನಾನು ಗ್ಯಾಸ್ ಇಡು ಒಂಜಿ ಪ್ಯಾನ್ ದೀದು ಐಕ್ ಮುಕ್ಕಾಲು ಕಪ್ಪದಾತು ನೇಯ್ ಪಾಡೊಂದುಲ್ಲೆ ಒಂದು ನೇಯ್ನು ಮಾತ್ರ ಇತ್ತೆ ಎಡ್ಡೆ ಬೆಚ್ಚ ಮಲ್ಪೋಡು ಒಂದು ನೇಯ್ ಬೆಚ್ಚ ಒಂದಿಪ್ಪಡು ನಮ್ಮ ಮೂಲು ಹಿಟ್ಟು ಪಾಡ್ಗ ಮೂಲು ಯಾನು ಮೈದಾ ಹಿಟ್ಟದ ತೊಂದೆ ಮೂಜಿರ್ದು ಮೂಜರ ಕಪ್ಪು ಮುಟ್ಟ ಯಾನು ಮೈದಾ ಹಿಟ್ಟು ಮೂಲು ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಪಾತ್ರದ ನೋಡು ಆ ಗೇಲದ ಇತ್ತನೆಕ್ ಯಾನು ಅರ್ಧ ಕಪ್ಪದಾತು ರವೆ ತೊನೊಂದುಲ್ಲೆ ಬಾಂಬೆ ರವೆ ಬಂದ್ಪೇರು ಸಪೂರ ಸಜ್ಜಿಗೆ ಅವನ್ ಯಾನು ನೆಕ್ ಪಾಡ್ದೆ ಆಲ್ರೆಡಿ ಯಾನಿತ್ತನಿಕ್ಲೆ ಜಸ್ಟ್ ತೊಚ್ಪ ಅನ್ನೋದಿಟ್ಟು ನೆಕ್ಕಿತ್ತೆ ಯಾನೊಂದು ಬೆಚ್ಚ ಮಲ್ದನ ನೇಯ್ನು ಪಾಡೊಂದುಲ್ಲೆ ಒಂದು ಪಾಡ್ನಾಗ ಬಾರಿ ಜಾಗ್ರತೆ ಪಾಡೋಡು ಮಸ್ತ್ ಬೆಚ್ಚೊಂಡು ಒಂತೆ ಪಾಡ್ದು ಅಲ್ಲಿ ಇಂಚ ಮಿಕ್ಸ್ ಮಲ್ತೊಂದೇ ಪೋಕ ನಮ್ಮ ಜಾಗ್ರತೆ ಇಡೋದೇನು ಮಿಕ್ಸ್ ಮಲ್ಪೋಡು ಇತ್ತೆ ಪೂರ ನೇಯ್ ಪಾಡಿಯ ಯಾನು ಇತ್ತೆ ಫಸ್ಟ್ ಬೆಚ್ಚೊಂಡು ಅಂಚದು ಚಮಚ ಯೂಸ್ ಮಲ್ತದ ನಮ್ಮ ಮಿಕ್ಸ್ ಮಲ್ಪಗ ಸುರುಟು ಇತ್ತೆ ಯಾನು ಕೈ ಇಟ್ಟುಂದೇನು ಲಾಯ್ಕಡು ಮಿಕ್ಸ್ ಮಲ್ತೊಂದುಲ್ಲೆ ತೂಲೆ ಒಂದು ಮಸ್ತ್ ಸಾಫ್ಟ್ ಆಪುಂಡು ಒಂದು ಕೈಟಲ್ಲಿ ಇಂಚ ಪುಂಡಿ ಕಟ್ಟರೆ ಬರೋಡು ಅಂಚ ಆವಡು ಹದ ಇತ್ತನಿಕ್ಕೆ ಯಾನೊಂದು ಪೇರುನು ಪಾಡೊಂದುಲ್ಲೆ ಅದಕ್ಕೆ ಸಕ್ಕರೆ ಪಾಡ್ದನ ಪೇರುನು ಒಂದೊಂದೇನೆ ಪಾಡ್ದು ನಮ್ಮ ಹಿಟ್ಟನ್ನು ರೆಡಿ ಮಲ್ಪುಗ ಚಪಾತಿ ಹಿಟ್ಟದ ಲೆಕ್ಕನೆ ಒಂದು ಹಿಟ್ಟನ್ನು ಕಲಪೋಡು ನೀರು ಯೂಸ್ ಮಲ್ಪರೆ ಬಲ್ಲಿ ಖಾಲಿ ಒಂದು ಪೇರುಡೆ ಒಂದು ಚಪಾತಿನ ಹಿಟ್ಟನ್ನು ಕಲಪೋಡು ತೂಲೆ ಹಿಟ್ಟು ರೆಡಿ ಆವೊಂದುಂಡು ಹೆಚ್ಚ ಕಟ್ಟಿಲ್ಲ ಅವರ ಬಲ್ಲಿ ಒಂದನೇ ಒಂಜಿ 15 ನಿಮಿಷ ನಮ್ಮ ಸೈಡ್ಗೆ ದೀಕ ಇತ್ತೆ ನಾನು ಒಂಜಿ ಮಲ್ಲ ಉಂಡೆ ಮಲ್ತದ ತೊನೊಂದುಲ್ಲೆ ತುಲೆ ಚಪಾತಿ ಇರ್ತವಂತೆ ಮಲ್ಲ ಆಯ್ನಾತು ಮಲ್ಲದೆ ತುಂಡ ಎಡ್ಡೆ ಒಂದಿನತ್ತೆ ನಮ್ಮ ಲಾಟ್ಗ ಒಂದು ದಪ್ಪ ಲಾಟುಡು ತೆಳು ಲಾಟ್ರೆ ಬಲ್ಲಿ ದಪ್ಪ ದಪ್ಪ ಇತ್ತಂಡನೆ ಅವು ಬಿಸ್ಕೆಟ್ ತಲೆ ಕಾಪುನು ಬೊಕ ಚೂರ್ಲ ಮುಳ್ಳು ಹಿಟ್ಟ ಯೂಸ್ ಮಲ್ಪನ ಅಗತ್ಯ ಹೆಜ್ಜಿ ದಾಯಪಂಡ ಒಂದಿಟ್ಟು ಆಲ್ರೆಡಿ ನಮ್ಮ ತುಪ್ಪ ಪುರ ಪಾಡ್ದ ಇದು ಸೈಡ್ ಒಂದೇನು ಕಟ್ ಮಲ್ತೊನ್ಗ ಆಯ್ತು ಶೇಪ್ ಇಜ್ಜ ಐಕೆ ಒಂದು ಸ್ಕ್ವೇರ್ ಶೇಪ್ ಮಲ್ತದು ಇತ್ತ ಒಂದೇನು ನಮ್ಮ ಇಂಚ ಕಟ್ ಮಲ್ಪೋಡು ಮಸ್ತ್ ಮಲ್ಲ ತುಂಡು ಮಲ್ಪರೆ ಬಲ್ಲಿ ಮೀಡಿಯಮ್ ಇಂಚ ಸ್ಕ್ವೇರ್ ಆದು ಕಟ್ ಮಲ್ಪಗ ಇದು ಒಂದು ತುಂಡುಲೇನು ಪೂರ ದೆತ್ತದ ಯಾನಿಂಚ ಪ್ಲೇಟ್ ಪಾಡೊಂದುಲ್ಲೆ ಅವು ಎಣ್ಣೆಗೆ ಪಾಡ್ರೆ ಸುಲಭ ಆಪುಂಡು ಐಕೆ ಮೂಲ ಎಣ್ಣೆ ಬೆಚ್ಚಾರದಿತ್ತೆ ಎಣ್ಣೆ ಮಸ್ತ್ ಬೆಚ್ಚಾದಿ ಪರೆ ಬಲ್ಲಿ ಮೀಡಿಯಮ್ ಇಪ್ಪೋಡು ಹದಾ ಎಣ್ಣೆ ಬೆಚ್ಚಿಪ್ಪೋಡು ಐಕೆ ನಮ್ಮ ಒಂದೇನು ಪಾಡ್ಗ ಮಸ್ತೆಲ್ಲ ಪಾಡ್ನು ಬಿಡ್ಚು ವರಾನೆ ಐತೆ ಒಂದೇನು ಫ್ರೈ ಮಲ್ಪುಗ ಮಸ್ತ್ ಮೀಡಿಯಮ್ ಫ್ಲೇಮ್ ಬಿಡು ಮಸ್ತ್ ಲೋ ಇಪ್ಪೋಡು ಹೈಟ್ ಫ್ರೈ ಮಲ್ಪೋಡು ಅದಗನೆ ಅವು ಫ್ರೈ ಆಪುನು ಫುಲ್ಲು ಇಚ್ಚಿಂಡ ಖಾಲಿ ಪಿದೈಡ್ ಕಂಚುಡು ಉಲಾಯ್ಡು ಕಾಯ್ದಿಪ್ಪುಜಿ ದಾಯಪಂಡ ಒಂದು ಮಸ್ತ್ ದಪ್ಪ ಇಪ್ಪುಡು ಅಂಚ ಅದು ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪುಗ ಇದು ಒಂದು ಆಲ್ಮೋಸ್ಟ್ ಫ್ರೈ ಆಂಡು ತುಲೆ ಕಲರ್ಲ ಚೇಂಜ್ ಆಂಡು ಇಂಚ ಗೋಲ್ಡನ್ ಕಲರ್ ಬರೋಡು ಮಸ್ತ್ ಕರಂಚರೆ ಬಿಲ್ಕುಲ್ ಬಲ್ಲಿ ಕರಂಚಂಡ ಐತ ಟೇಸ್ಟೇ ಪೋಪುಂಡು ತುಲೆ ಶೋಕುದ ತುಕುಡಿ ರೆಡಿ ಆತಂಡು ಇತ್ತ ನಮ್ಮ ಎಣ್ಣೆ ಇಟ್ಟು ದೆಪ್ಪುಗ ಒಂದೇನು ಇಕುಲ್ ಬಾಯಿಗೆ ದೀ ಕೂಡ್ಲೆಗೆ ಒಂದು ಕರಗುಂಡು ಆತು ಶೋಕುದ ಬಿಸ್ಕೆಟ್ ಲೆಕ್ಕಂತನ ತುಕುಡಿ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.